వెయిట్ జాస్తి ఇల్లే మారే షిట్ ನಾನೈತೆ ಸತ್ಯ ವಾಕಿಂಗ್ ಮಲ್ಕೊಡ ಬಿಡು ನಾನೈತೆ ಹೊಸ ಎಲ್ಲ ಆಡು ಗೊತ್ತ ವಾಕಿಂಗ್ ಮಲ್ಕಿ ಒಂಜಿ ಸುತ್ತಿ ಇಲ್ಲಾಗೆ ಬರ್ತದೆ ನಾಡು ಎಂತದ ಎಷ್ಟು ಹೊತ್ತು ಕಾಯಿದೆ ನಿಮ್ಮನ್ನು ಹಾಂ ಎಲ್ಲಿಗೆ ಹೋದದ ನೀನು ಎಲ್ಲಿಗೆ ಹೋದದ ಹಾಂ ಬಾಡಿಗೆ ಎಂತದಂದ್ರೆ ನೀನು ಸರ್ ಕೋರ್ಸುಕ್ಕ ಸಾಗರ್ಡು ಸಾಗರ್ ಬೈರಾ ವೈ ಅಭಿ ಸಾಗರ್ పోయిని ಗ್ಯಾಸ್ ವಾಟರ್ ಇರ್ನೋಡು ಕಜಿಪು ಓ ಎನ್ನ ಹಸ್ಬೆಂಡಿಗೆ ಭರ್ಜರಿ ಬ್ಯಾಟಿಂಗ್ ಉಂಟು ಮಾರೆ ಭರ್ಜರಿ ಬ್ಯಾಟಿಂಗ್ ಹ್ಞೂ ಹಸ್ಬೆಂಡಿಗೆ ಭರ್ಜರಿ ಬ್ಯಾಟಿಂಗ್ ಉಂಟು ದಾದ ಬಲ್ಲೆ ಓ ಅಲ್ಲ ಇರ್ನ ಬಾಯ್ಡೆ ಬಲ್ಲೆ ಇರ್ನ ಹೋಲ್ ಒಣಸು ದಾದ ಒಣಸು ದಾದಾ ಏ ಅವು ವಾಷಿಂಗ್ ಮಿಷಿನ್ ಬಂದಾತನ ತುಲೆ ಗಾನ ಈಸಿತ್ತು ಎಕ್ಸಾಮು ಪೂರ ಕರೆಕ್ಟ್ ಬರೆಯಾರ ಹಾಂ ಯಾ ಪಂಡಿಜನಾ ಕರೆಕ್ಟ್ ಬರೀತಾರೆ ರಾಜು ಪೂರ ಬರೀತಾರೆ ಹ್ಞೂ ಏನ ಬಡ್ಡೆ ಏದಾನೆ ತಿಂದಿದ್ದಾರೆ ಓ ಥ್ಯಾಂಕ್ ಯು ಸೋ ಮಚ್ ಬಂಗಾರ ಥ್ಯಾಂಕ್ ಯು ಈರ್ ತಿನ್ನೆ ಬಂಗಾರ ಅವೇ ಈರ್ ಪಪ್ಪಾಗ್ಲುಂಡಾ ಅಂದೆ ಈರಗ್ಗೆ ತಿನ್ನರಾಯ್ಜಾ ಇರಗೆ ತಿನ್ನರಾಯ್ಜಾ ಹಾಂ ಇರೇ ತಿನ್ರಾಯ್ಜಾ ಓಲು ಓಲು ಈತೋಲಿ ಹೊಟ್ಟೆ ಪರಿದಿ ನಾನಲ್ಲೇ ಹಾಂ ಅಪ್ಪು ಈರ್ದಾಯ್ತು ತಿಂಜರ್ ಚಾಕ್ಲೇಟ್ ಓ ಥ್ಯಾಂಕ್ ಯು ಸೋ ಮಚ್ ಬಂಗಾರ ಥ್ಯಾಂಕ್ ಯು ಸೋ ಮಚ್ ಇರ್ ಬಾಬತ್ತೆನ್ನ ಈಸಿ ಪೂರ ಬರೀತಾರೆ ಎಕ್ಸಾಮು ಮ್ಯಾಥ್ಸ್ ಫಾಲೋವಿಂಗ್ ಕೊಡ್ತೀರಾ ಹೂ ಕೊಡ್ತೀರ ಕೋಯಲ್ ಆವಾಜಾ ಹಾಂ ಓಕೆ ಎಲ್ಲವೂ ಎಕ್ಸಾಮು ಹಾಂ ಹಾಯ್ ಹಲೋ ನಮಸ್ತೆ ಕರೋಳಿ ನಮ್ಮ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲಿಕ್ಕೆ ಸ್ವಾಗತ ನನ್ನ ಹಸ್ಬೆಂಡಿಗೆ ಭರ್ಜರಿ ಬ್ಯಾಟಿಂಗ್ ಉಂಡಿಗೆ ಭರ್ಜರಿ ಬಂಡ ಭರ್ಜರಿ ಬ್ಯಾಟಿಂಗ್ ಮಾಡಿ ಬರಬಂದಿಲ್ಲ ರೀ ಹಾಂ ಬಾಯ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಇಂದಿ ಗಾನ ಇರಾಗ ನಿದ್ರೆ ಹಾರ್ಕೊಳತ್ತ ಡ್ರೈವಿಂಗ್ ಇಡ ಏ ಬಯ್ಯ ಕಜ್ ಬಿಂಜ ಯಾ ಬಣ್ಣದ ಮೀನು ಬತ್ತಾಲೆ ಅಂದ ಅಲ್ಪ ಇಜ್ಜೆ ತಿಕ್ಕಿಜ್ಜ ಮೀನು ಬಣ್ಣ ಕೋರಿಗಲ್ಲೆ ಪುಳಿ ಮುಂಚಿ ಮನ್ಪೆ ಜೀರಿಗೆ ಇಜ್ಜ ದಾನೆ ಅವಲೇತೀರ ಅರೆ ಮುಟ್ಟ ಅಂದ ಯಾನ್ ಪಂದುಡ ಯಾನ್ಲ ಬೈದಾಯನ ಒಡೆ ಮುಟ್ಟ ಅಂಡೆ ಟೈಲ್ಸ್ ಮಗ ಓ ಸ್ಟೆಪ್ ಹಂಚಿದ ಒಂಜಿ ಆತ ಸ್ಟೆಪ್ ಓಕೆ ಬಾಯ್ ನಮಗೆ ಬಂದಿದೆ ಮೀನು ಸಾರು ಮತ್ತು ಸಾಗರದ ಮೀನು ಸಾರು ಮೀನಿಜ್ಜೋಡು ಖಾಲಿ ಸಾರು ಮಾತ್ರ ಮೀನಿಜ್ಜಿ ಉಂಡಿ ಬೂತಾಯಿ ಅಂಚನೆ ಕೋರಿ ಸುಖ ಈಗ ದಿಂಚಕ್ಕೆ ಏನೊಂದಿಲ್ಲ ಕಾತೊಂದುಲ್ಲೆ ಮುಲ್ಪ ಟೇಸ್ಟ್ ಬೇರೆ ಹಾಂ ಹಾಂ ಓಕೆ ಹೊಣಸ್ ಮಾಡ್ಬೇಕು ಇದು ತಿತ್ತು ಗುಚ್ಚೇನ ಅಂದತಾ ಮುಂಜಾತ ಓಕೆ ಹೊಣಸ್ ಮಾಡ್ಬೋಗ ಮಧ್ಯಾಹ್ನ ಹೊಣಸಾದು ಗಾನಗೆ ಚೂರು ಕಲ್ಪದ ಹೆಂಗೆ ಚಿತ್ತದ ಲಕ್ಕನೆ ಗಾನಗೆ ಚೂರು ಬಡಾಪನ್ ಬಂದೆ ಯಾನು ಮೀಂದ ಸಾರಿತ್ತನು ಸೊ ಈ ಕೊಂಚ ದೋಸೆಗೆ ಕಡೆದಿದ್ದಿತ್ತೆ ಸೊ ಒಂಚ ಮುಲ್ಪ ದೋಸೆ ಮೈ ತಂದುಲ್ಲೆ ಸುಮಾರು ಜನಕ್ಕೆ ದೋಸೆ ಮೈ ಪುನಃ ಒಂದುಂಡತೆ ಸ್ಟೈಲ್ ಇಷ್ಟ ಆಪುಂಡು ಕೆಲವರಿಗೆ ದಾದ ಪಂಡ ಒಂಜೆ ಕೈಲ್ಡೆ ಅನ್ನ ಮೈಪೆ ಕೆಲವರು ಅಂಚತ್ ರಂಗೋಲಿ ಪಲಕ ಬುಪ್ಪವೇರು ಸೊ ಎಂಕ್ ಒಂದು ದುಮ್ಮುರ್ದಿಂಚೆಲ್ಲ ಮಲ್ತದ ಅಭ್ಯಾಸ ಸೊ ಅಂಚನೆ ಕಜಿಪೊಂದು ಚೂರು ಒರಿದಿ ನಾನು ಬೆಚ್ಚ ಮಲ್ತೆ ಗಾನಗೋಸ್ಕರ
ಓಕೆ ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಅಂತಂದಿಲ್ಲ ಗಂಟೆ ಎತ್ತದನ್ನು ಗೊತ್ತುಂಡೆ ಕಾಲ್ ಕಮ್ಮಿ ಐನ ಅವ್ನು ಬರ್ತದೆ ಸೊ ಜೋರು ಬಡ ಉಂಟು ನನ್ನ ಹಸ್ಬೆಂಡ್ ಎಡ ತಿಂತಿ ಕಂಡ್ರ ಬಂಡೆಯನ್ನ ಅಂತ ಗಹನಗೆ ಬೈದನ ಮಸಾಲ ದೋಸೆ ಗೊತ್ತುಜ್ಜಿ ತೂಲ ತುಪ್ಪ ದೋಸೆ ಹೆಂಗೆ ಬೈದನು ಪೋಡಿ ಬೆಚ್ಚ ಬೆಚ್ಚ ಪೋಡಿ ಗಹನಗೆಲ್ಲ ಲಾಸ್ಟ್ ಎಕ್ಸಾಮ್ ಅತ್ತ ಲಾಸ್ಟ್ ಬಂಡ ಸಬ್ಜೆಕ್ಟೆಡ್ ಲಾಸ್ಟ್ ಉಂಡು ಆದ ಮೇಲೆ ಸಬ್ಜೆಕ್ಟ್ ಬಂಡ ಕಂಪ್ಯೂಟರ್ ಬೊಕ್ಕ ಡ್ರಾಯಿಂಗ್ ಬೊಕ್ಕ ಜನರಲ್ ನಾಲೆಜ್ ಒಂದು ಜಿ ಕೆ ಬಂದುಂಡು ಸೊ ಸಬ್ಜೆಕ್ಟ್ ಎಲ್ಲ ಮ್ಯಾಥ್ಸ್ ಕಂಪ್ಲೀಟ್ ಆಪುಂಡು ಅಂಚದೆಲ್ಲ ಎನ್ನಲೇ ಕಡೆ ಲಾಸ್ಟ್ ಎಕ್ಸಾಮ್ ಎಲ್ಲ ನನಗೆ ಬಂದಿದೆ ಇಲ್ಲಿ ಪೋಡಿ ಪೋಡಿ ಚೌಲಿ ಆತನು ಗಹನಿಗೆ ಬಂದಿದೆ ಮಸಾಲ ದೋಸೆ ನೈ ಚಾನಾದಿ ಒಡೆಂಗುಲು ಸಾಮಾಜಿಕ ಚಟ್ನಿ ಬಟ್ನಿ ಗಟ್ನಿ ಸತ್ನಿ ಬತ್ನಿ ಏನ ಯಾಬೆ ಮೇಲ ನಿನ್ನ ಚಟ್ನಿ ಕಳ್ಳ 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 ಬಂದಿದ್ದಾನೆ ಇಲ್ಲಿ ನಾನು ಫಸ್ಟ್ ಟೈಮ್ಗೆ ಪೋಡಿ ತಿಂತೀನಿ ತಿನ್ನೆ ಓಪನ್ ಮಾಡ್ಲೆ ಸೂಪರ್ ಉಂಡಾ ಚಟ್ನಿ ಮುರ್ಕಣ್ಣ ಮಸ್ತ್ ಲಾಯ್ಕಪ್ಪ ಏನಾಯ್ತು ಓಕೆ ಪೋಡಿ ತಿನ್ನುವ ಇಂಕ ಕೋಟಿಂಗ್ ಗಂಟೆ ಕೋಟಿಂಗ್ ಇತ್ತಿನ ಆ್ಯಕ್ಚುಲಿ ಇದು ದುರ್ಗಾರ್ದು ಅದಾ ಹೋದ ಸಾಂಬಾರ್ ಡಬ್ಬನ ತಿನ್ಬೋಡಣ್ಣ ಎಂಕ್ಲೆಗ್ ದೇವಸ್ಥಾನ ಬೋರೆಂಡು ಹನುಮಾನ್ ದೇವಸ್ಥಾನಕ್ಕೆ ಅಂಚದೆ ನನ್ನ ಓದ್ಪದ್ ಪೂರ ಆಲ್ಮೋಸ್ಟ್ ಆಂಡ್ ನಾನು ಆಯ್ನ ಬರೆಪನೆ ಈನ ಬರೆಪೆಯಿಂದ ಆಯ್ಗೆ ಗೊತ್ತು ಬಟ್ ಎನ್ನ ಎಫರ್ಟ್ ಮಲ್ದೆ ಅನ್ನ ಕಲ್ಪಾಯ ಅದಾಗ ನಾನು ಆಯ ತೂಡು ಇಂಚ ಬರೆಪೆ ಬಂದು ಅಂಚೆ ತೆಂಗುಲು ಮಸ್ತ್ ಸಮಯ ಉಂಡು ಹನುಮಾನ್ ದೇವಸ್ಥಾನ ಪೋಂದೆ ಸೊ ಅಂಚೆ ಏನು ಹಸ್ಬೆಂಡ್ ಬಂಡೇರು ಇನಿ ಪೋಯಿ ಬಂದು ಅಂಚೆತ್ತೆ 6 ಗಂಟೆ ನಪ್ಪಿದಳು ಅಂಚೆನೆ ಇನಿ ಕಿಚನ್ ಪೂರ ಟೈಲ್ಸ್ ಆವು ಮೇ ಬಿ ಸೊ ಏನು ಶೇರ್ ಮಾಡ್ಬೇಕು ಕಿಚನ್ಗೆ ಎಂಕ್ಲು ಬೇತೆ ಟೈಲ್ಸ್ ವೈಟ್ ಟೈಲ್ಸ್ ಫಸ್ಟ್ ಪಾಡ್ದಿತ್ತ ಪಂಡ ಉಂಟು ವೈಟ್ ರಫ್ ಟೈಲ್ಸ್ ಬಟ್ ಇನ್ನೀತೆ ಕಿಚನ್ಗೆ ಎಂಕ್ಲು ಟೈಲ್ಸ್ ಚೇಂಜ್ ಮಲ್ತಾ ಒಂಥರ ಬ್ಲ್ಯಾಕ್ಡ್ ಒಂಥರ ರಫ್ ಟೈಲ್ಸ್ ಮಲ್ತಾ ಉಂಟು ಬಲೆ ಅಂತ ಪಾತಿರೋದಿಲ್ಲ ಆಯ್ತಾ ಪಾಡ್ದ ಸೊ ಏನು ಶೇರ್ ಮಲ್ಪನಿಕ್ಲಿದು ಅಂಚನೆ ಟಾಯ್ಲೆಟ್ ಪೂರ ಕೋಡೆ ಆಲ್ಮೋಸ್ಟ್ ರೆಡ್ ರೂಮು ಹಾಲ್ ಮೂರನೇ ಫಿನಿಶ್ ಮಲ್ದಿರತ್ತೆ ರೆಡ್ ರೂಮು ಒಂಜಿ ಟಾಯ್ಲೆಟ್ ಪೂರ ಫಿನಿಶ್ ಮಲ್ದೇರು ಇನ್ನಿತ್ತೆ ಒಂಜಿ ಕಿಚನ್ ರೂಮ್ ಹಾಕಿತ್ತೀನಿ ಒಂಜಿ ಟಾಯ್ಲೆಟ್ ರೂಮ್ ಹಾಕಿತ್ತೀನಿ ಟೈಲ್ಸ್ಗೆ ಅಂಚೈತೆ ಇನ್ನು ಫಿನಿಶ್ ಆವು ಉಲೈದ ಫುಲ್ಲು ಫಿನಿಶ್ ಆವು ಫುಲ್ ಬಂಡ ಆಯ್ತ ಅರು ಕಟ್ರ ಪೂರ ಬಾಕಿಪ್ಪು ಅರುಪುಂಡತೆ ಗೋಡೆದ ಸೈಡ್ದ ಅವು ಪೂರ ಬಾಕಿಪ್ಪು ಅಂಚ ಅವೈತೆ ನೀರು ಕೊದ್ದೊಂದುಂಡು ಉಲಾಯಿ ಗ್ಯಾಸಿಡ್ ಅಜ್ಜ ಬಂದು ಮಲ್ತಿದ್ದು ಬತ್ತೆ ನಾನೈತೆ ತಿಂಡಿ ತಿಂದು ಹನುಮಾನ್ ದೇವಸ್ಥಾನಕ್ಕೆ ಪೋಪಿನಿ ಹನುಮಾನ್ ದೇವಸ್ಥಾನ ಪೋಡ್ದುಂಬು ನಮ್ಮ ಇಲ್ಲದಡೆ ಬೋರೆಡ್ಡು ಸೊ ಓಕೆ ಹಾಂ ಫಸ್ಟ್ ಇದೆ ದರ್ಶನ ಹಾಂ పోతాడు ఇల్లదడే ఉందా పోతా ఓకే ಏನು ಪೂರ ಖಾಲಿ ಮಲ್ತದ್ದು ಬೊಕ್ಕ ದಿಕ್ಕುವೆ ಗಂಟೆ ಆಯ್ತು 5:30 ಬಂದವರು ಚಾಲ ಹಾಂ ನಾನು ಬಂದವ್ರು ಆವು ಓಕೆ ಗಂಟೆ ಆಯ್ತು 5:30 ಕಾಲ್ಗ ಬ್ಯಾಜ ಒಂದು ಬರ್ತಾನೆ ಸೊ ಇದು ನೀರು ಪೂರ ಬಿದ್ದಾಡ್ದ ಆ್ಯಕ್ಚುಲಿ ಯಾನು ಅವು ಯಾನು ಇಲ್ಲಿ ಒಂದು ಸೀರೆಗೆ ಒಂದು ಬ್ಲೌಸ್ ಮಾಡಿದೆ ಒಂದು ಬ್ಲೌಸ್ ಯಾನು ಮೂರನೇ ಸಾರಿ ಕೊಲ್ಲ ದಿನ ಏನು ಈಗ ಅವು నేను పేరు మలుకున్నాక ఏం కరెంట్ కుదిరుతుంది సో నేను మ్యాచ్ అవును ಬಂದು ತುತ್ತೇತು ನಾನು ಒಂದು ಬೇತೆ ಆಣಲ್ಲ ನೆತ್ತದು ಉಂಡು ಕಲರ್ ಉಂಡು ಆಡ ಈ ನೆಕ್ಕು ಕಾಂಬಿನೇಷನ್ ಹಾಕ್ತೀನಿ ನಾನು ಏನೆಜ್ಜಿ ನನ್ನ ಸೈಯಾಡ್ ಬಂದು ತುತ್ತೆ ಬುಕ್ಕ ಒಂದು ಸಾರಿ ಕೊಡ್ತೀನಿ ಗೊತ್ತುಂಡೆ ಒಂದು ಸಾರಿ ಚುಮ್ಮಿ ನಮ್ಮ ಕೊಡ್ತೀನಿ ಆಡಲ್ಲ ಈಗ ಮುಂದಿನ ತುತ್ತೊಳೊಂದು ಭಾರಿ ಆಸಿರ್ತಾನೆ ಬ್ಲೌಸ್ ಮ್ಯಾಚ್ ಹಾಕಿ ಬಂತು ಮತ್ತೆ ಬ್ಲೌಸ್ ಇಚ್ಚಾನೆ ಅಂತ ಅಂಚನೆ ಕೊಂಚ ಮ್ಯಾಚ್ ಮಾಡ್ತೀನಿ ತುತ್ತೆ ಮತ್ತೆ ಹಸ್ಬೆಂಡ್ ಬರ್ಪೆ ಬಂಡೇರು ದಾಲ ಮೂಡೋ ಇಜ್ಜಿ ತರಬೇನೆ ಅವನುಂಡು ಹೋಗಾರಲ್ಲ ಅಣ್ಣ ದೂರ ಕೂಡತ್ತ ಈಗ ಯಾನು 6 ಮಣಿಪಿನಿ 7 ಗಂಟೆ ನಾ ಪೋయింದು ಯಾನು ಕತ್ತಲ ಹಿಡಿದು ಪೋದು ಬರ್ಕಾನೆ 6 ಮಣಿಪಿನಿ ಅಂಚೆ ಮಂಚೆನೆ ಲೇಟ್ ಏಪಲ್ಲ ಮತ್ತೆ ಫೋನ್ ಮಾಡ್ತೆ ಬೇಗ ಬಲೆ ಬಂದು ಈಗ ಗಹನ್ ರೆಡಿ ಆತೆ ಈಗಲ ಗಹನ್ ತುಲೆ ಇನಿ ಗಹನ್ ಮೀನು ಅದ ಗಹನ್ ಮೀನು ಎಂಚೆ ತೋಜು ತುಲೆ ಕಪ್ ತೋಜು ಗಹನ್ನೆ ಮೀತೀನಿ ಬೆಲ್ಟ್ ಬತ್ತೊಂದು ತಿರ್ಗೊಂದುಲ್ಲೆ ಪಾಡಿಯಾ
ಆ ಪೂಜೆ ಅನ್ನದಾನೆ ತೂಕ ಪಾಡು ಆಡ್ಮೆ ಅಮ್ಮೀರ್ ಬನ್ನಿಟ ಕಾಪುನು ಬೆಲ್ಟ್ ದೀಪ ಪೂರ ದೀದಿ ಬಿದ್ದಣ್ಣಿ ನಮ್ಮ ಹೇರ್ ಒಂಚೂರು ಚಂಡಿ ಸೊ ಅವೇನು ತಿನ್ಮಾರಯ್ಯ ಏರ್ಪ ಕಂತೀತಿ ಚಾಕ್ಲೇಟ್ ಹೇರ್ ಕಟ್ಟದಿಚ್ಚಿ ನನ್ನ ಕಟ್ಟೋಡು ಪೂವೋಡು ಹೇರ್ ತಾನೆ ಟೆನ್ಷನ್ ಸ್ಟ್ರೇಟಿಂಗ್ ಮಂತಂದಲ್ಲ ಸುಖೇಜಿ ಸೀರೆ ಮಾತ್ರ ಹೆಂಗೆ ಶೋಕ್ ತೋಜುಡು ಸೀರೆ ಬಟ್ ಬ್ಲೌಸ್ ಆಯ್ತು ನಿಂಗೆ ತುಂಬ ನೆಟೆ ಮಸ್ತ್ ಸುಸ್ತಾಪುಡೆ ನಂಗೆ ಗೊತ್ತಾಪು ಜಬ ಓಕೆ ನಾನು ಅತ್ತೆ ನೀರು ಬರುವೆ ಇರುತ್ತೆ ಬರ್ಪೆ ಬಂಡೆ ಇರು ಐ ಆಮ್ ಲುಕಿಂಗ್ ಗಾರ್ಜಿಯಸ್ ನೋ ಬ್ಲೌಸ್ ಮ್ಯಾಚ್ ಆಪ್ನಾ ಹಾಂ ಹೆಜ್ಜೆ ಅವು ಬ್ಲೂ ಅವು ಒಂಥರ ಬಂದೋತ ಸೈಡ್ ಬ್ಲೂ ವಾ ಸೈಡ್ ಸೈಡ್ ಇದು ಆಯ್ನಿ ಮೀನು ಎಂಚ ತೋಜುವೇನಿ ಏಮೀನು ದಿಕ್ಕಿಯದು ಮೋನೆ ಕಪ್ಪ ಆರೆ ಬಂದ್ರೆ ಯಾನ್ ಸೀರೆ ತುತ್ತುದಾತ ಅರ್ಧಾಗ ಮೇಗತ್ತು ಕೂಡ ಮೋನೆ ದೆಕ್ಕುನೆ ಖಾಲಿ ಬಂಜಿಲ್ಲ ಮೋನೆಲ್ಲ ಇನ್ನು ಬಂಜಿಲ್ಲ ಸಿಗಲ್ಲ ಈತೆ ದೆಕ್ಕು ಹಂಚಿ ಅನ್ವಿ ಫಂಡ್ ಹಂಚಿ पूरा देखिए ये नहीं नीचे देखो अभी मीद वाले भी ಇದ್ದಾನೆ ಓ ಬರ್ಕ ನೀ ಕತ್ತಲ ಅವ್ರದ್ದು ಪೋಯಿ ಪುಣ್ಯಾತ್ಮ ಎಂಕ್ ನೈಟ್ ಗೊತ್ತಾಗ್ಬಿಡುತ್ತಾ ಈಗ ಆಪ್ ಜಿನ್ ನೈಟ್ ಎಂಕ್ ಅತ್ತ ನೈಟ್ ಏರೇಗ್ಲ ಬಣ್ಣ ಹೆಂಗೆ ಜರ್ನಿ ಆಪುಜಿ ಕೆಲವ್ರು ನೈಟ್ ಇಷ್ಟ ಜರ್ನಿ ಹೆಂಗೆ ನೈಟ್ ಜರ್ನಿ ಇಷ್ಟ ಇಚ್ಚಿ ನೈಟ್ ಜರ್ನಿ ಮೈ ಸ್ವೀಟ್ ಸನ್ ಐ ಲವ್ ಯು ಪನ್ಪುಜತೆ ಹೆಂಗೆ ಹೆಂಗೆ ಐ ಲವ್ ಬೈ ಲವ್ ಯು ಹೆಂಗೆ ಐ ಲವ್ ಯು ಪನ್ಪುಜ ಹಾಂ ಹಾಂ ತೂ ಆಡು ಒಪ್ಪ ತೂಪಿನ ತಾನೆ ಆಯ್ ಐ ಲವ್ ಯು ಪನ್ನಿಕ್ ಪಪ್ಪ ತೊಂದು ಲೇರ್ ಪನ್ನಿ ಆತಿ ಹೇ ದೀಪ ತಂಜಿ ದಾನೆ ಚಾರ್ಬಿ ಬೆಲ್ಟುಡಿಜಿ ಕೊರ್ಪೆ ಯಾನಿಗೆ ದಾದ ಬಂದಿನ ನಾಲಿಗೆ ಬರ ಟೈಟ್ ಬಾಲ್ ಬರ ಬಲಿ ಬಂದಿನದ ಓಕೆ ಇಂಗ್ಲ ಇನ್ವಿಟೇಷನ್ ರೆಡಿ ಆಯ್ತು ಲೊಕೇಶನ್ ಬರ್ತೀರಾ కొంచెం లొకేషన్ బాడండు సో ఇంచా పండ అయితే ఎంగ్లేగ్ ఏ నంబర్ ఉంచి మల్క్లే పండరా ಬೊಕ್ಕ ಏನೋತೀನಿ ಅವಿ ಎಂಕುಲ ಆ ಟೈಮ್ ಬಿಸಿ ಪುನಾಗ ಕೆಲವರು ರೋಡ್ ಗೊತ್ತಿಪ್ಪುಚ್ಚತೆ ಅಂಚಾದ ಬತ್ತಿನಾಕ್ಲೆಗ್ ಸೊ ಲೊಕೇಶನ್ ಒಂಜಿ ಪಾಡಂಡ ರಗಲೆ ಪುಚ್ಚತೆ ಅಂಚಾದ ಆ್ಯಕ್ಚುಲಿ ಎಂಕೊಂಚೂರು ಆಸ್ಪತ್ರೆ ಬೋರೆತ್ತನು ಬಟ್ ಇತ್ತೆ ಲೇಟ್ ಆಪುಣ ಅದು ಆಸ್ಪತ್ರೆ ಬಂಡ ಒಂಥರ ಸುಸ್ತಾಪುಡು ಬಿ ಪಿ ಒಂಚೂರು ಚೆಕ್ ಮಲ್ಪುಗ ಬಂದು ಬಟ್ ಇತ್ತೆ ಮುಚ್ಚಿ ನನ್ನ ಎಲ್ಲ ಪುಯ್ಯ ಬಿ ಅವು ಎಂಕು ಟೈಲ್ಸ್ ಎರಡು ಜನ ಇತ್ತೇರ್ನ ಬಿ ಪಿದ ಟೆಸ್ಟ್ ಒಂದು ಬುಜಿ ಇಜಿನ ಮಲ್ಪು ಓಕೆ ಎಂಕುಲು ಡಾಕ್ಟರ್ ಅಡಿ ಪೋಯ ದಾಲಿಜಿ ಬಿ ಪಿ ನಾರ್ಮಲ್ ಉಂಡುಗೆ ಉಪ್ಪು ಒಂಚೂರು ಕಮ್ಮಿ ಮಾಡ್ಕೊಂಡೇರು ವಾಕಿಂಗ್ ಚೂರು ಜಾಸ್ತಿ ಮಾಡ್ಕೊಂಡೇರು ಓಕೆ ಏನ ಬಂಡ ಓ ದೇವರೇ ಫುಲ್ಲು ವೆಯ್ಟ್ ತುಯ್ಯ ವೆಯ್ಟ್ ಚೆಕ್ ಮಾಡ್ಕೊಂಡಾಗ ವೆಯ್ಟ್ ಜಾಸ್ತಿ ಇಲ್ಲ ಮಾರೆ ಶಿಟ್ ನಾನೈತೆ ಸತ್ಯ ವಾಕಿಂಗ್ ಮಲ್ಕೊಡಾಪುಡು ನಾನೈತೆ ಹೊಸ ಎಲ್ಲ ಆಡು ಬೊಕ್ಕ ವಾಕಿಂಗ್ ಮಲ್ಪು ಒಂಜಿ ಸುದ್ದಿ ಇಲ್ಲಾಗೆ ಬರ್ತದೆ ನಾಡು ಸತೀಶ್ ಅಣ್ಣನ ಇಲ್ಲದೆ ದೂರ ಅಂಚೆ ಹೋದು ಮೈನ್ ರೋಡ್ ಹೋದು ಬೊಕ್ಕ ಬರ್ತದೆ ನಾಡ ಸದ್ಯಗಿತ್ತೆ ವಾಕಿಂಗ್ ಗುರ್ಚಿ ಮಾರೆ ವೆಯ್ಟ್ ಚೆಕ್ ವೆಯ್ಟ್ ತೂನಾಗ ಮಂಡೆ ವೆಚ್ಚಾಣಿ ಅಣ್ಣ ಗೊತ್ತಾಗ್ಬಿಡ್ತದಲ್ಲ ವೆಯ್ಟ್ ಗೊತ್ತಾಗ್ಬಿಡ್ತು ಇರಾಗ್ಲೇ ಗೊತ್ತಾಗ್ಬಿಡು ಅದು ವೀಡಿಯೋಡು ವೆಯ್ಟ್ ತೂನಾಗ ತೋರಣೆ ತೂಜುವೆ ಆಂಡ ಆ್ಯಕ್ಚುಲಿ ನಾನು ತೋರಿಜ್ಜಿ ಯಾನೇ ಬಂದ್ಬಿಟ್ಟು ಹೆಂಗೆ ಸಮಾಧಾನಾಗ ಹಿಮೋಗ್ಲೋಬಿನ್ ಏನನ್ನ ಚೆಕ್ ಮಲ್ಪರೆ ಬಂಡೇರು ಇತ್ತೆ ತೂಡು ಎಲ್ಲ ಬಿನ ಅವು ನೆತ್ತೆರು ಗುರ್ಪಿನ ನೆತ್ತೆರಡ ಓ ನೆತ್ತೆರು ಗುರ್ಚಿ ಓಕೆ ಇತ್ತೆ ನಮ್ಮ ಇಲ್ಲದ ಯಾಬಾ ಹೊಟ್ಟೆ ಮಲ್ತಂಡಲ್ಲ ಅವು ಏನೇನೇನೆ ನಮಗೆ ಗೊತ್ತಿಪ್ಪಂದೆ ಹೊಟ್ಟೆ ಮಲ್ತಂಡ ಬಿಡು ಗೊತ್ತಿತ್ತು
ಓಕೆ ಒಂದು ಎಲ್ಲ ಕಡೆ ಪೋಂದಿಜ್ಜ ಡೈರೆಕ್ಟ್ ಇದ್ದೆ ದೇವಸ್ಥಾನಕ್ಕೆ ಪೋಂದಿಲ್ಲ ಪಕ್ಕದಿಕ್ಕೆ ಪೋಯಾನ ದೇವಸ್ಥಾನಕ್ಕೆ ರೀಚ್ ಆಯ್ತು ಓಕೆ ಗಂಟೆ ಆತನ ಬರ್ತಿ ಏಳು ಸೊ ಎಂಕುಲವ್ಲು 5 ಗಂಟೆ 6 ಗಂಟೆ ಬಿದ್ದಾರ ಪೆಲ್ಲೆ ಇರೋ ಹಂಸ ಉಂಡು ಗಾಡಿ ಉಂಡು 5 ಗಂಟೆ ಬಿದ್ದಾಡ್ದು ಗೊತ್ತುಜ್ಜಿ ಹಣ್ಣೆಲ್ಲ ಮುಲ್ಪ 7 ಗಂಟೆ ಇತ್ತೀಯಾ ದೇವರೇ ಅಂತ చెప్పోనా ఇంచి చెప్పొద్దా మూలు చెప్పు చెప్పల్దిಲ್ಲ ಮೂಲೆ ನಾನು ಕುಜ್ಜ ಸಾರಿ ಮಲ್ಪಗಾರಪ್ಪ ಮರಲಿರ್ಲ ಕಾತಂದ ಇಕ್ಲದೆ ಡ್ರೆಸ್ ಕಟ್ಟವಾಂಗಿ ಯಾವ ಅಂಜನೆ ಹನುಮನ್ನ ನೂಲ್ಗೆ ತೊಂಡ ಎಂಕ್ ಗಹನ್ ಗಿರೆಗೆ ತುಂಜರ ಮಾಡಿ ಇಂದು ನೂಲು ಏನಂತ ಕೊಂಚ ಕಟ್ಲಿಕ್ಕೆ ಐಕ್ರಪ್ಪ ನೂಲು ಕಟ್ಟೆ ಐಕ್ರಪ್ಪ ಏ ಚಪಲ್ ಪಡೋಸಿ ಕಟ್ಲ ಇತ್ತೇನೆ ಕಟ್ಲೆ ಬಲೆ ಹೆಂಚಲಿ ಬುಡ್ಸಿ ಇತ್ತೇನೆ ಕಟ್ಟಲೆ ಹಿಂಗೆ ಇತ್ತೇನೆ ಬೂಡು ನಂಗೆ ಇತ್ತೇನೆ ಕಟ್ಟು ಆಗಲ್ಲ ಮಗ ಕಟ್ಲಿ ಇಂಕ ಗಹನ್ ಗೊಬ್ಬರ ಕೈಟ್ ನೂಲೆ ಉಂಟುಚಿ ಪಪ್ಪ ಚೂರು ಡಾರ್ಕ್ ತೋಜು ಮಲ್ಲಿ ಡಾರ್ಕ್ ಅರೆ ರಾಧ ಅನ್ಕೊಂಡು ನಿಂಗೊಂದು ಜೋರು ಬರೋಣ ನೀ ಕನಿಕೆ ನಿಮಗೆ ಪುರ ಬನ್ನಾಗ ಪೇಂಟಿಂಗ್ ಪುರ ಬನ್ನ ಜೂರು ಬೇಡ ಆಯ್ತು ಮಾಜಿಲ್ಲ ಹಾಕ್ತೀನಿ ಬಡ ಹಾಕ್ತೀನಿ ಬುಡ್ಸಿತೆ ಸೀದಿಲ್ಲ ಬೈ ಏ ಯಾವ ನೀಂದ ಎನ್ನಲ್ಲ ಆಗಿಲ್ಲ ಕಟ್ಟೋಡಿಗೆ ಕಟ್ಟು ಇರ್ಬಪ್ಪ ಕಟ್ಲಿ ಗಹನ್ ಡಾರ್ಕ್ ದೋಜ್ವೆ ಡಾರ್ಕ್ ಇದು ಬಪ್ಪಡಾಕೆ ಆಗ ಮೆಲ್ಲ ಕಟ್ಲೆ ಟೆಟ್ ಕಟ್ಟೋಡು ಪಡ ಮೆಲ್ಲ ಕಟ್ಲೆ ಗಾರ್ಲಿಗೆ ಶಾಲೆ ಇಡು ಬಂಗಾಪು ಜತ ಶಾಲೆ ಇಡು ಆಯ್ತು ಅರ್ಧ ಕಟ್ ಮಲ್ದೊಡಿ ಒಂಜಿ ಸೊತ್ತು ಕಟ್ದೋಡ ಕಾಲಿ ಕಟ್ಟು ಇಟ್ಟು ಅಲ್ಲೇ ಜೊತೆ ಕಟ್ಟಲಿ ಓಕೆ ಎಂಗುಲ್ ತಿರ್ತ ರಾಮ ಮಂದಿರ ಇತ್ತನೆ ಸೊ ಅಡೆ ಪೋದು ಕೈ ಮುಗಿದು ಓಕೆ ಎಂಗುಲ್ ಸೀದಾ ಪೇದ್ರಾಡು ಪಡಿವಾಳ್ಸ ಹೋಟೆಲ್ ಬತ್ತ ಎಂಕ್ ಮಸ್ತ್ ಸುಸ್ತಾವ ಇತ್ತಂಡು ಅಂಜಾದ ಎನ್ನ ಹಸ್ಬೆಂಡ್ ಫುಡ್ ಆರ್ಡ್ರ್ ಮಲ್ಪೋಡು ದುಂಬು ಎಂಕ್ ಸೋಡಾ ಸರ್ಬತ್ ಆರ್ಡ್ರ್ ಮಲ್ತೇರು ಸೋಡಾ ಸರ್ಬತ್ ಎನ್ನ ಒಂಜಿ ಬಾಡಿಗೆ ಒಂಚೂರು ಪರ್ಂಡ ಎನರ್ಜಿ ಬತ್ತಿಲಕ ಸೊ ಅವು ಆಟೋಮೆಟಿಕ್ ಅದು ಸುಸ್ತು ಪೂರ ಪೋಪುಂಡು ಅಂಚಾದ ಫಸ್ಟಿಗೆ ಸೋಡಾ ಸರ್ಬತ್ ಆರ್ಡ್ರ್ ಮಲ್ತೀನಿ ಯಾರಿಗೆ ಪಂಡ ಯಾನು ಒಂಥರ ಕೂರೊಂದು ಪೂರ ಇತ್ತನರಿಗೆ ಒಂಥರ ಇಷ್ಟ ಆಪುಜಿ ಒಂಥರ ಬೇಜಾರಾಪುಂಡು ಸೊ ಅಂಚಾದ ಫಸ್ಟ್ ಸೋಡಾ ಸರ್ಬತ್ ಆರ್ಡ್ರ್ ಮಲ್ತೀರಿ ನನ್ನ ಸರಿಯಪ್ಪ ಬಂದು ಸೊ ಗಹನಗೆ ಪೂರಿ ಆರ್ಡ್ರ್ ಮಲ್ತಾ ಈಗ ಎದಾ ತುಂಡಲ ಪೂರಿಲ ತುಪ್ಪ ದೋಸೆಲ್ಲ ಬುಂಡ ಬೇತೆ ಊಲ ಗೊತ್ತುಜ್ಜೆಗೆ ಅಂಚ ಇತ್ತೆ ಮೂಲು ನಮ ಒಂದು ಏನು ಗೊತ್ತೀನಿ ಮಶ್ರೂಮ್ ಗೀ ರೋಸ್ಟ್ ಆರ್ಡ್ರ್ ಮಲ್ತಾ ಐದು ಬೊಕ್ಕ ರೊಟ್ಟಿ ಬಟರ್ ರೊಟ್ಟಿ ಬೊಕ್ಕ ಐಕ್ ಪನೀರ್ ಕೋಲಾಪುರಿ ಏನನ ಸಮಥಿಂಗ್ ಅವು ಆರ್ಡ್ರ್ ಮಲ್ತಾ ಲಾಯ್ಕಿತ್ತನ ಫುಡ್ಡು ಪಂಡ ಬಜೆಟ್ ಫ್ರೆಂಡ್ಲಿ ನಮಕ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗೆಲ್ಲ ಅಕ್ಲೊಂದು ತಿನ್ಪುನಂಚಿನೊಂಜಿ ಹೋಟೆಲ್ ಸೊ ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ಇನ್ನಿತ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊಡಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಲ್ಲದ ಬ್ಲಾಗ್ ನಾನು ಎಲ್ಲ ಖಂಡಿತ ಶೇರ್ ಮಲ್ಪೆ ಇಲ್ಲದ ಟೈಲ್ಸ್ ಒಡೆ ಮುಟ್ಟ ಕಂಪ್ಲೀಟ್ ಆಡ ಇಚ್ಛ ಪಂಡ ನಾನು ಎಲ್ಲದ ಬ್ಲಾಗ್ ಶೇರ್ ಮಲ್ಪೆ ಬಾಯ್.